ಮಾಡ್ಬಿಡೈತೆ ತೋಟದಂಚಿ ಬರ್ತದೆ ತೋಟದಂಚಿ ಶೂಟ್ ಮಾಡ್ತದೆ ಅಕ್ಕ ತೂಲಿ ಫುಲ್ ಬಿಸಿ ಹೋಗಿಲ್ಲ ತಿಂದ ಬರೋದು ಸೌಖ್ಯತೆ ಸಮಾಜ ಸೇವೆ ಇವ್ರು ವೆಜ್ ಅಂಚ ಐ ಥಿಂಕ್ ಗೊತ್ತುನದೆ ಓಡ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂತ ದಾದ ಲಾಗ್ ಮಂತು ಲೆಂಡ ಇನಿ ಅಕ್ಕನ ಬಯಕೆ ಪಂಡ ಫಸ್ಟ್ ನೆರೆದು ದುಂಬುದ ಲಾಗ್ಡು ತೀಯರದೆ ಅಂಚ ಅಕ್ಕನ ಬಯಕೆಗೆ ಮೂಲ ಉಲ್ಲೆ ಅಂಚ ಅಲ್ಪದ ಲಾಗ್ ಮಾಡ್ಕೊಡೋದಿಲ್ಲ ಅಂಚ ಲಾಗ್ ಮಾಡ್ಕೊಡೈತೆ ತೋಟದಂಚಿ ಬರ್ತದೆ ತೋಟದಂಚಿ ಶೂಟ್ ಮಾಡ್ತದೆ ಬುಕ್ಕ ಅಂಚಿಗೆ ಪೋಯಿಂದು ಅಂಚತೆ ತೋಟದಂಚಿ ಶೂಟ್ ಮಾಡ್ತದೆ ಬುಕ್ಕ ಅಂಚಿಗೆ ಬಯಕೆದಾರಿಗೆ ಸೀಮಂತ ಪೋಯಿಂದು ಜನ ಅಲ್ಲೇ ಎತ್ತನೆ ಇಂಚೆ ತೋಟದಂಚಿ ಬರ್ತದೆ ಬುಕ್ಕ ಅಲ್ಪ ಶೂಟ್ ಮಾಡ್ಕೊಡೋದು ಬರ್ತೀನಿ ಅಂಚಿತ್ತೆ ವೀಡಿಯೋ ಶೂಟ್ ಮಾಡಿ ಪೇರುತ್ತದೆ ಅಂಚಿ ಇಂಚಿ ಬತ್ತೆ ಬರೀ ಹೋದರ್ಕ ಪೂ ಮುಡುತ್ತಂದಿಲ್ಲ ರಕ್ಷಾ ಮೂಲಿನ ತೂಲ ಮೂಲ ತೂಲೈ ಬಲ್ ಬರ್ತಾರೆ ಅಕ್ಕ ತರವೇನೆ ಪುನಃ ಇಜ್ಜದೆ ಮೂಲ ತೂಲಿ ಓ ಅಕ್ಕ ತೂಲಿ ತೂಲೆ ಅಕ್ಕ ಅವಕ್ಕೆ ಮೇಕಪ್ ಬುಕ್ಕ ಸೆಟ್ ಅನ್ಬುಗ ಅಶ್ವಿನಿ ಅದಾನೆ ವಿಶೇಷ ಊರ ಮುಳ್ತುಲ ಮುಳ್ತು ಓಡು ಮುಳ್ತುದು ಬಾತೆರಡು ಫುಲ್ ಬಿಸಿ ಪೋಲೆ ಪೋಲೆ ಅಂದ್ ಅಂದ್ ತಾನೆ ಕರ್ಪುಡಿರಂಡು ಕಿರಣ್ ಅರೆ ಖುಷಿ ಆಗ್ಬಿಡು ಆರೆಗೆ ಆನಿ ಹೊರಗೆ ಮೆದ ಮೇಲೆ ಜನ ಬಾರಿ ಖುಷಿ ಆತ ಎಂಗೇಜ್ಮೆಂಟ್ ಇದೆ ಮದಿಮೆದ ಪೂರ ಅಂದ್ ಏನ್ ಚಲ್ಲಾರ ಸೌಖ್ಯತೆ ಅಂಚ ಅಂಚ ಇತ್ತೆ ಬತ್ತನೆ ಮದಿಮಾಲ ವಿಶೇಷ ಬರೀ ರೇಖಾಡ್ ಹತ್ತದಲ್ಲ ಬೆನ್ನೇರು ಬರ ಬರ್ತದೆ ರೀ ಜಯಂತಿ ಕಿತ್ತವ್ರು ಪಾತಿರ್ದ ನನ್ನವ್ರು ಪಾತಿರ್ ಫೋಟೋಗ್ರಾಫರ್ ಮುಳ್ಳಿರ್ ಕಿತ್ತು ಕೀರ್ತನ್ ಗೌಡ ರಮಾಲ್ ಒಂದು ಜ್ಯೂಸು ಸಪ್ಲೈಯರ್ ಆಯ್ತಾ ಮನ್ಪೇರ ಜನ ಬರ್ತದೇರು 70 ಜನ ಒಲ್ಪಡ್ದಿರು ಬತ್ತನಾರ ಶಾಂತಿಗೋಡು ಅದೇ ಶಾಂತಿಗೋಡು ಬತ್ತನ ಗೊತ್ತುನದೆ ಓಡ ಅಕ್ಕ ಎಂಚ ಆವ ಜನ ಆವ ಪಾತಿರ್ಲಿ ಮನಿ ಪಿಜಿರದ ನಾಚಿಗೆ ಮುದ್ದೆ ಅಂಚ ಅಂಚದ ಕಟ್ ಸಮಾಜ ಸೇವೆ ರಜೆ ಅಂತಾನೆ ನಮ್ಮ ಮದ್ಮೆ ಇವತ್ತು ಸೀಸನ್ ಫುಲ್ಲು ರಶ್ ಮಾಮಿ ಬರ್ತಿರತ್ತ ಮಲ್ಲ ಮಾಮಿ ಬರ್ತಿರದನ್ನ ಬುಕ್ಕ ಮಲ್ಲ ಮಾಮಿ ಮಾಮಿ ಎಂಚಲ್ಲ ಅಕ್ಕ ಲಿಫ್ಟಿಗೆ ಊರೋಜಿದ್ದು ಬಾರಿ ಪೊರ್ಲಾತಳು ಬಾರಿ ಪೊರ್ಲತ್ತ ದುಂಬರ್ದೆ ಪೊರ್ಲು ಅಂಚ ಬುಕ್ಕ ಇಲ್ಲಾಲ್ ಪುರ ಎಂಚೊಲ್ಲೇರ್ ಸೌಖ್ಯ ಅಂಚ ಕೋಡೆ నుంచి ಫುಲ್ ಬಿಸಿ ಕೋಡೆ ಬರ್ತದೆ ಅಂಚ ಗುಲಾಬಿದಿರ್ಲಿ ಈ ಗುಲಾಬಿಯು ನಿನಗಾಗಿ ನೀನಿರುವುದೇ ನಿನಗಾಗಿ ನೀನಿರುವುದೇ ನನಗಾಗಿ ಅವಳು ಅದೇ ರೆಡಿ ಫಟ ಪುರದ ಎತ್ತದಾನೆ ಎಂಕ್ ಫಟ ಎಪ್ಪಿರ ಬಿಡಿಸ್ ವೀಡಿಯೋ ಎಪ್ಪಿರ ಬಿಡಿಸ್ತದೆ ಇಂಚಿ ಪಾತಿರ್ಲಿ ಈರ ಅಂಚಿಂಚಿ ಬಲಿ ಪೊಡ್ಚಿ ರಕ್ಷಾ ಬುಕ ದಾಲೆಜ್ಜಿ ಬಯಕೆ ಗೊತ್ತುಂಡು ಅವು ಪಾರ್ದೆ ಡಿಸ್ಕ್ರಿಪ್ಷನ್ ಪಾರ್ದೆ ಮಳು ಬಯಕೆ ಎಂದು ಪಾರ್ದೆ ಬತ್ತನೇ ನೈಕ್
ಅಂಚ ಯಾನು ಫುಲ್ಲು ಪ್ಯೂರ್ ವೆಜ್ ಅಂಚ ಪ್ಯೂರ್ ವೆಜ್ ಅದೇ ಅಂಚ ಐ ಥಿಂಕ್ ವೆಜ್ ರಿಪೋರ್ಟ್ ಅದು ಒಳ್ಳೆಯ ಜನ ಎಂಕ್ಲ ಪಟಾಕಿ ಪಟಾಕಿ ಪುಕ್ಕೇರ ಬಂತದಲ್ಲ ಪಡತ್ತೇರ ಎಂಚಾನಲ್ಲ ಪಟಾಕಿ ಎಂಚಾನ ಪಡತ್ತೇನೆ ಎಂಕ್ಲ ಪೋಡ್ತು ಬರ್ತದೆ ಪಟಾಕಿ ನಮ್ಮ ರಡಿಕೆ ಬಿ ಬಂದದು ಅಂಚ ಚಿಂಟು ಹಾಂ ಬೈ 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 ಚಿಕ್ಕಿ ಬಾಬೆ ತಿಂಡಿ ಬರ ರೆಡಿ ಅಂತ ಆಡಕ್ಕೆ ಹೋಗಿಲ್ಲ ತಿಂಡಿ ಬುಲ್ಕ ಬಾಂದತೆ ಬಂಜಿಗೆ ಯಾಬ ಯಾಬ ಇನ್ನು ಪಿಂಟ ಬರ ರೆಡ್ ಇಲ್ಲರಾ ದುಂಬಿತ್ತಾರೆ ತಿಂಡಿದಂಗ ಬೇಕಾರೆ ಮೀನಿ ಬೇಕಾರೆ ಮೀನು ಬೇನೆ ನಿಂತೀರಾ ಓ ವಾ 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 ತಿಂಡಿ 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 ತಿಂಡಿಯೇ ತಿಂಡಿ ತಿಂಡಿಯೇ ತಿಂಡಿ ಅಶ್ವಿನಿ ನೀ ತಿಂಡಿ ಮೀನಿ ಬುಲ್ಕ ಬಾಡಿಯನ ಬಂಜಿಗೆ ನನ್ನ ಅಂಬೇರ ಬಜ್ಜಿ ಪಟದು ಒಂದಿಲ್ಲೇರು ಸೋಕಾರ್ ಬುಣದ ಅಕ್ಕ ಅಲ್ಲಿ ಫಟ ಎತ್ತಾನೈತೆ ಮೂಲಂಜಿ ಫಟದೆ ಫೋಟೋ ಶೂಟ್ ಆಗೋದುಂಡು ಅಕ್ಕನಗ್ಲ ಮದುವೆ ಏನೇ ಫಟದೆ ಮುಂಚೆ ಮೂಲ ಅಕ್ಕ ಏತೋರ್ತುಗೆ ಹಾಂ ಏತೋರ್ತು ಗೊತ್ತುಂಡ ಪಲ್ಲೆ ಗೊತ್ತಿದ್ಯಾ ಆಗದು ಫೋಟೋ ಶೂಟು ಫೋಟೋ ಶೂಟ್ ಅಕ್ಕ ಅಕ್ಕ ತುಳಸಕ್ಕ ಹಾಂ ಸ್ವೀಟ್ ಸ್ವೀಟ್ ಬರಡೆ ಮಾವಿ ಬಾನೊಂದಿಲ್ಲ ಸ್ವೀಟ್ ಬರಡೆ ಅಮ್ಮ ಲಾಸ್ಟ್ ಫೋಟೋಗ್ರಾಫರ್ ಮೂಲೆಯಲ್ಲಿ ಮಲ್ಲ ಸ್ವಲ್ಪದ ಫೋಟೋಗ್ರಾಫರ್ ಇದೆ ಚಿಂಟು ಚಿಂಟು ಆನಂಜ್ ಬೇಯ್ತೇನೆ ಸೈಡ್ ತಿಂಡಿದೆ ಸ್ಮೈಲ್ ಚಿಂಟು ಸ್ಮೈಲ್ ಹೊಸ ಫೋಟೋಗ್ರಾಫರ್ ಎಂಚ ಬರುವಾತ ಸೋಕು ಅಮ್ಮ
ಬಳಸಿದವರು ಒಣಸಂದು ಇಲ್ಲ ಚಿತ್ತೆ ಅಲ್ಪದ ಶೂಟ್ ಮಂತದಿಲ್ಲ ಬಲೆ ತುದರ್ಕ ಫುಲ್ಲು ಇತ್ತೆ ಒಣಸ್ ಮಂತದ್ದು ಬರಲಿರ ಸ್ವೀಟ್ ಬರೋದು ಏನಂದಿಲ್ಲ ಜೊತೆ ಆಡಿಪೋದಿಲ್ಲ ಬಡಿಪೋದಕ್ಕ ಅವಳ ಅತ್ತಿಗೆ ಜೂಕುಲಿಲ್ಲ ಅಗ್ಲು ಒಂಜಿ ಬರ್ತು ಕುಳ್ಳು ನೆಂದಿಜ್ಜಿ ತೆಮ್ಮಡು ಗುಬ್ಬಂದು ಬರಲಿರ ಅನ್ಬಿಡ ಬೇಗುಡು ಪುಯ್ಯಿರಿ ಅಂತೀನಿ ಗುಬ್ಬಣಿ ಚಿಕ್ಕಿದಿಲ್ಲ ಹಾಗೆ ಚಿಕ್ಕಿ ಪುಯ್ಯಡು ಗೊಬ್ಬನೇನಾ ಚಿಂಟನ ಪುಯ್ಯಡು ಗೊಬ್ಬನೇನಾ ದೈ ರಜೆ ಬಾಯ್ಡದ ನಿನ್ನ ತಿಂಡಿ ತಿಂಡಿ ತಿಂಪಾನಿ ಓ ಚಿಕ್ಕಿ ಇರು ತಿನ್ಪುಜಾರ ತಿಂಡಿ ಬಿದಾಡಿನ ಬಿನ್ನೇರು ಬಿದಾಡಿಯರೆ ಬಿನ್ನೇರು ಬಿದಾಡಿಯರು ಮೂಲು ನಾನು ಬಿದಾಡ್ಲಿ ಎಲ್ಲ ತೂಲಿ ಪಾಡ್ಬೆ ಸುಬಾನೆ ಆರತಿ ಎತ್ತಿರೆ ತುಳಸಿಗೆ ಅರ್ಚನಕ್ಕ ಅರ್ಚನಕ್ಕ ಲಕ್ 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 ವಿಡಿಯೋ ಬಳಿಪೆಲ್ತ ಚಿಕ್ಕಿ ಶೋಭಾನೆ ಅರೆ ತೊಟ್ಟೆ ಓಲೊಚ್ಚೊಂಜಿ ಬೆತ್ತನ ಫೋಟೋನ್ನ ಅರ್ಚನಕ್ಕ ಬಿದ್ದಾಡ್ ಅರ್ಚನಕ್ಕ ಅರ್ಚನಕ್ಕ ಬಿದ್ದಾಡ್ ನೀರು ಬಾಯ್ ಬಲೆ ಬಲೆ ಗಂಗಾ ಸರನ ಬ್ರ್ಯಾಂಡಿ ಇರ್ಬರ್ಪಡ ಬ್ರ್ಯಾಂಡಿ ಬ್ರ್ಯಾಂಡಿಗೆ ಬರೋದಿಲ್ಲ ಬ್ರ್ಯಾಂಡಿಯಾ ಬ್ರ್ಯಾಂಡೇ ವಿಸ್ಕಿಯಾ ಬಾಯ್ ಬಾಯ್ ನನ್ನ ಬರ್ಪುಣೆ ರಮ್ಯಾ ರಕ್ಷಾ ಬಾಯ್ ಬಾಯ್ ಇಲ್ಲ ಬಿದ್ದಾಡ್ ನೀನ ಕುರುಂಟು ಮಾತ್ರ ಮಗಲ್ಲ ತಂದ ಬಾಯ್ ಬರ್ಚಿ ರಂಜಿತ್ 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 ಓ ರಂಜಿ ಹಾಗೆ ಬೇಜಾರ ಪಡ ಅಂಡಲ ಇಟ್ಟು ತುಪ್ಪ ಅವಳು ಬಾಲ್ಯದ ರಂಜಿತ್ ಬುಳಿ ಪಡ್ಚಿಯ ಪಾತ್ರೆ ಕೊಣ ಇತ್ತಡೆ ಕೇಳತ್ತನೆ ಇತ್ತೆ ಪಾತ್ರೆ ಕೇಳತ್ತದು ಮಜಾಗೆ ಮಜಾ ಮಜಾ ಹೆಂಗೆ ಬಚ್ಚಿಕೊಂಡು ಪಾತ್ರೆ ಅಂಜಿತ್ತೆ ರಕ್ಷದೆ ಮಜಾ ಮಜಾ ಅನ್ನೋ ಗೈಸ್ ಫೈನಲಿ ಅಕ್ಕನ ಸೀಮಂತ ಪುರಾಂಡ್ ಇತ್ತೆ ಯಾನು ಈ ಲಾಗ್ನ ಎನ್ನು ಮಂತದಿಲ್ಲ ಫೈನಲಿ ಪೂರ ಎಂಕ್ಲೆ ಪಂಡ ಲೇಟ್ ಅಂಡ್ ಯಾನು ಲಾಗ್ ಮನ್ಪುನಾಗ ಪೂರ ಅದು ಫೈನಲಿ నేను లాస్ట్ మంత్ పేరు ఎండ్ మంత్ పొడలు
ಅಂಚ ಎಂಗಳ ಪಾತೆರೆ ಎಕ್ಕೆರ ಅಂಚ ಸುಮಾರು ಮಸ್ತ್ ಬೇಲೆ ಎತ್ತಲು ಅಂಚತೆ ಏನು ಮನ್ಪೆರ ಒಂಜಿ ಲಾಗ್ ಲಾಸ್ಟ್ ದಪ ನೋಡದೆ ಅಂಚ ಫೈನಲಿ ಲಾಗ್ ಪೂರ ಮನ್ಸ ಆಂಡ್ ಈ ಸೀಮಂತದ ಈ ಲಾಗ್ ನಾನು ಎನ್ನುವಂತದಿಲ್ಲ ಏರು ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಇಂಚನೆ ಸಪೋರ್ಟ್ ಇಪ್ಪಡು ನೆಕ್ಸ್ಟ್ ಲಾಗ್ ತಿಗ್ ಟೇಕ್ ಕೇರ್ ಬಾಯ್.